ಗಜಮುಖನ ನಿನ್ನ ಪಾದವ ನೆನೆವೆ. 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 ಭಜಿಸುವೆ ಕರುಣಿಸು ವರಗಳನ್ನು. ಭಜಿಸುವೆ ಕರುಣಿಸು ವರಗಳನ್ನು. ಮೂಷಿಕ ವಾಹನ ಮೋದಕ ಹಸ್ತ. ಮೂಷಿಕ ವಾಹನ ಮೋದಕ ಹಸ್ತ. ಪಾಶಾಂಕುಶಧರ ಪರಮ ಪವಿತ್ರ. ಪಾಶಾಂಕುಶಧರ ಪರಮ ಪವಿತ್ರ. ದೇವ ದೇವರ ದೇವ ದೇವ ನೀನಹುದು. ಓ ದೇವ ದೇವರ ದೇವ ನೀನಹುದು. ಓ ದೇವ ದೇವರ ದೇವ ನೀನಹುದು. ದೇವರ ದೇವ ದೇವ ನೀನಹುದು. ಓ ದೇವ ದೇವರ ದೇವ ನೀನಹುದು. ಓ ದೇವ ದೇವರ ದೇವ ನೀನಹುದು. ದೇವ ದೇವರ ದೇವ ದೇವ ನೀನಹುದು. ಓ ದೇವ ದೇವರ ದೇವ ನೀನಹುದು. ದಿನ್ನಂಗದಿಂದ ತೈ. ವಿಘ್ನೇಶಾಯ ಸರಸ್ವತ್ಯೈ ಪಾರ್ವತ್ಯೈ ಗುರವೇ ನಮಃ. ದಕ್ಷಿಣಾಮೂರ್ತಯೇ ಚೈವ ಸರ್ವಕಾರ್ಯಾರ್ಥ ಸಿದ್ಧಯೇ. ದಕ್ಷಿಣಾಮೂರ್ತಯೇ ಚೈವ ಸರ್ವಕಾರ್ಯಾರ್ಥ ಸಿದ್ಧಯೇ. ಕರೆಯೊಳು ಮಲಗಿರ್ದ ತರಣಿ ಜೋಸೆನೆಯೋ. ಕರೆಯೊಳು ಮಲಗಿರ್ದ ತರಣಿ ಜೋಸೆನೆಯೋ. ಬರದುಳು ಕಂಡಾಗ ರಾಮ. ತರಣಿ ಜೋಸೆನೆಯ ಬರದುಳು ಕಂಡಾಗ ರಾಮ.
ಭರತಾದಿಯನು ಜಾರ ಮಡಿದಿರ್ಪತರಳರ ಭರತಾದಿಯನು ಜಾರ ಮಡಿದಿರ್ಪತರಳರ ಪರಿಕಿಸುತ್ತೆಂದ ನಿಸ್ಸೀಮ ರಾಮ. ಅಯೋಧ್ಯೆಡು ಶ್ರೀರಾಮಚಂದ್ರ ಆಯ್ನ ಯಾನು ಅಶ್ವಮೇಧ ಯಾಗದ ದೀಕ್ಷೆ ಪಡೆಯೊಂದು ಉಪ್ಪುನ ಈ ಪೊರ್ತುಡು ಯಾನು ಗಿಂಚಿನಕೇನೊಂದುಲ್ಲೆ ಯಾನು ಪೂಜೆ ಮಂತ್ ಕಡಪುಡಿನ ಪಗೆಮಾನಿಲೆನ ಅಳಿಸಾವದ ಸಾಮರ್ಥ್ಯದ ಶತ್ರುಘ್ನನ ಒಟ್ಟುಗೂ ಇತ್ತಂಡಲ ರಡ್ಡು ಕಾಡದ ಜೋಕುಲು ಅಶ್ವಮೇಧ ಯಾಗದ ಕುದುರೆನು ಕಟ್ಟುಪಾಡ್ದೇರ್ಗೆ ಆತೆ ಆ ಅತ್ತಂದೆ ಬೊಕ್ಕ ನಡದಿನ ಲಡಾಯಿಡು ಅಯೋಧ್ಯದ ಇಡೀ ದಂಡನ್ನು ಕಟ್ಟುಪಾಡ್ದರು ಬಂದು ಗುಟ್ಟುದ ಚಾಕ್ರಿಲು ಪಂಡೆರತ್ತ ಈತು ಆಯ್ ಬೊಕ್ಕ ಮೂಲು ಕುಲ್ಲೆರೆ ಸಾಧ್ಯನ ಗುರುಕುಲು ಆಯ್ನ ವಸಿಷ್ಠರು ನನ ಮಲ್ಪೋಡಾಯ್ನ ಕಜ್ಜೋನು ಪನ್ನೊಂದುಲ್ಲೇರು ಯಾಗದ ಕುದುರೆದ ರಕ್ಷಣೆಗೆ ಪೋಯ್ನಗಲು ಏರ್ಲ ಒರಿಯಂದಿನ ಈ ಪೊರ್ತುಡು ಕುದುರೆನು ರಕ್ಷಣೆ ಮಲ್ಪು ನಾವು ಯಾಗದ ಗುರ್ಕಾರೆ ಆಯ್ನ ಎನ್ನ ಕರ್ತವ್ಯ ಪನೊಂದುಲ್ಲೇರು ಅಂಚಾದು ತಡ ಮಲ್ಪೆರಗಿಜ್ಜಿ ಅಯೋಧ್ಯದ ಮೂಲ ಬಲತ್ತ ಒಟ್ಟುಗು ಆನೆ ರಥ ಕುದುರೆ ಬೊಕ್ಕ ಸೈನಿಕರೇನು ಸೇರ್ಸಾದು ಚತುರಂಗ ಸೈನ್ಯನು ಒಟ್ಟು ಪಾಡ್ಪ ಒಂದು ವಿಧವಳಿನ ಕೊರ್ತುಡು ಮಾರುತಿ ಅಂಜನೆ ಕಪಿವೀರರು ಮಾತ ಎಂಕ್ಲೆನ ಒಟ್ಟುಗು ಬರ್ರೆಗು ಮನಸ್ಸು ಮಲ್ತೊಂದುಲ್ಲೇರು ಅಕ್ಲೆಲ್ಲ ಒಟ್ಟು ಸೇರ್ಸಾ ಒಂದು ಬಂಗಾರದ ರಥನು ಏರೊಂದು ಗಾಳಿದಾತ ಬೀಸ ಅಕಲು ಇತ್ತಿನಡೆ ಪೋಪೆ ಆಹಾ ಯಾನು ಗಿಂಚಿನತು ಒಂದುಲ್ಲೆ ಸೂರ್ಯವಂಶದ ಮಾತೆಲ್ಲ ಸೋತು ಸುಣ್ಣಾದು ಜೈದೇರು ಅಂಚಿಂಚೆ ನೆಲತ್ತಮಿತ್ತು ಬೂರೊಂದಿನ ಎಂಕ್ಲೆಗ್ಲೇನು ತೂವೇರಿಗ ಆಪುಜಿ ತೂ ಒಂದೇ ಉಪ್ಪೆರಿಗ ಆಪುಜಿ ಅಯ್ಯೋ ಎನ್ನ ಈ ದುರ್ವಿಧಿಯೇ ರಘುವಂಶ ಮಣಿಕಲು ತೀರಿಯರ ಮೇಗ್ಗೆ ನಗಲೆನು ಕಳೆ ಒಂದು ಒರಿಯೇ ಆಯ್ನ ಈ ರಾಮಚಂದ್ರೇ ಬುಲ್ತೊಂದು ಕುಲ್ಲೆರೆ ಪೊರ್ತು ಇಜ್ಜಿ ಕರ್ತವ್ಯಂ ದೈವಮಾನವಿಕಂ ಅತ್ತೆ ಕ್ಷತ್ರಿಯ ವೀರರಿಗೂ ಲಡಾಯಿಯೇ ಕರ್ತವ್ಯ ಅಂಚಾದು ತಡ ಮಲ್ಪೆರೆ ಪೊರ್ತು ಇಜ್ಜಿ ಬಿಲ್ಲು ಬಾಣ ಪತ್ತೊಂದು ಆ ಜೋಕ್ಲೆನ ಕೈಕಾರ ಕಟ್ಟುವೆ ತೂಲೆ ಅಳಲಿ ಫಲವೇನಿನ್ನು ಅಳಲಿ ಫಲವೇನಿನ್ನು ವೀರ ಕ್ಷತ್ರಿಯನಾಗಿ ಬಳಿಕಿವರ ಮಡು ಹಿರ್ದ ಬಾಲಕರ ಹೆಡ ತಲೆಯ ನುರೆ ತುಳಿವೆ ತುಳಿವೆ ತುಳಿವೆನೆಂದು ರುದ್ರಾವೇಶದಿಂ ಧನುಷರ ಒಳಗೊಂಡನು ಲವನೆ ಬಾಬಾಯ್ ನೋಡು ಬರುತ್ತೀಗ ಲವನೆ ಬಾಬಾಯ್ ಲವನೆ ಬಾಬಾಯ್ ಲವನೆ ಬಾಬಾ ನೋಡು ನೀ ನೋಡು ಬರುತ್ತೀಗ ಅವನಿ ಪಾಲಕ ರಾಮಚಂದ್ರನು ಅವನಿ ಪಾಲಕ ಭುವಿಯ ಭಾರವ ಕಳೆದ ಮಹಿಮನೋ ಈ ಭುವಿಯ ಭಾರವ ಕಳೆದ ಮಹಿಮನು ಭವರ ಕೊಡುವನು ನಮ್ಮೋಳು ರಾಮನು ಭವರ ಕೊಡುವನು ನಮ್ಮೋಳು ಆ
ಇವತ್ತನಾಯನು ಒಂತೆ ಬೇತನೆ ಉಲ್ಲೇತ ಈ ತೂಯನ ಅಣ್ಣ ನಮ್ಮ ಏರನಿ ಕಾತೊಂದುಲ್ಲನ ಆಯನೇ ಬತಿ ಇಪ್ಪರಯಾವ ಸಂಶಯನೇ ಇಜ್ಜಿ ಆಯನ ಒರೆ ಸರಿ ತೂಲ ಸೂರ್ಯ ವಂಶದಾಯ ಆಂಡಲ ಸೂರ್ಯನ ದೊಂಬದ ಉರಿ ಇಜ್ಜಿ ಆಯ ಬದಲಾದ ಚಂದ್ರನ ತಂಪದ ಬೋಲ್ಪುಡು ಅರಳೊಂದೇ ಉಲ್ಲೆ ಆಯನೇ ಶ್ರೀರಾಮಚಂದ್ರ ಆತ ಮನಮೋಹಕ ರೂಪ ಆತ ಅಂದು ಅಣ್ಣ ತೂಯಿ ನಾತ್ ತೂವಡು ಪಂಪಿನ ರೂಪ ಗುರುಕುಲು ಆಯನ ಬಗ್ಗೆ ಪಂತಿನ ವಿಷಯ ಮಾತ್ರ ಗೊತ್ತುಂಡು ಕೆಬಿಟ ಕೇಂದಿನಗ ಇನಿ ಕಣ್ಣುಡು ತೂಪುನ ಸೌಭಾಗ್ಯ ನಮಕ ತಿಕ್ಕುಂಡು ಆನೆ ಕೇನಿನ ಕೆಬಿತ ಪಾಪ ಮಾಜುಂಡು ಇನಿ ಕಣ್ಣುದ ಪಾಪಲ ಮಾಜುಂಡು ಅಣ್ಣ ಓ ರಾಮನ ಬಗ್ಗೆ ಪಗೆ ಕಟ್ಟೊಂದು ಗರ್ವನು ನೀರು ಮಲ್ತೊಂದು ಪಂಡದು ಕುದುರೆನಿ ಕಟ್ಟಿದು ಕೈಟು ಬಿಲ್ಲು ಪಗರನಿ ಪತ್ತೊಂದನೋ ಆಂಡ ಆ ರಾಮನ ಕಣ್ಣುಡು ಬರ್ಪಿನ ಕರುಣೆದ ಮೋಕೆದ ಒಸರದ ಕಡಲುಡು ಮೀಯೊಂದು ಇಪ್ಪುಗ ಈ ಪೊರ್ತುಡು ಎನ್ನ ಮನಸ್ಸುಡು ಕುದಿಯೊಂದೊಂದು ಇತ ಈ ಕ್ಷತ್ರಿಯನ ಕ್ಷಾತ್ರ ಪಂಪಿನ ತೂ ಅಡೇಗೆ ತೊಕ್ಕೊಂದುಂಡತಣ್ಣ ಎಂಚಿನ ಮಲ್ಪುಂಡು ಎದುರು ಪೋದು ಆಯನ ಕಾರಗು ಅಡ್ಡಬೂರುಗ ಪಂಪಿನ ಒಂಜಿ ಆಸೆ ಉಂಡು ಅಣ್ಣ ಎಂಚಿನ ಮಲ್ಪನ ಮೆಗ್ಯ ಈ ಎಂಚಿನ ಪ್ರಶ್ನೆ ಕೇನೊಂದುಲ್ಲ ಒಂದು ಮೋಕೆ ತೋಜಪಿನ ಪೊರ್ತು ಅತ್ತ ಎದುರು ಇಪ್ಪುನಾಯೆ ನಮ್ಮನ ಪಗವಾನಿ ಓ ಕೈತಿನ ಬಿಲ್ಲ ಪಗರಿನ ದೆರ್ತದು ಇಡ ದೀದು ಆಯನ ಮಿತ್ತು ಪಗರದ ಬಿಲ್ಲದ ಬರ್ಸ ಬರ್ಪಾಗ ಅಂಚನೆ ಮಲ್ಪೋಗ ಅಣ್ಣ ಜೋಕ್ಲೆ ಮೆಚ್ಚಿಯೇ ಮೆಚ್ಚಿದೆ ಬಾಲರೆ ನಿಮಗೆ ಚರಿಸುವುದೀಗಲನಗೆ ನೀವು ಚರಿಸುವುದೀಗಲನಗೆ ನಿಮ್ಮ ನೆಚ್ಚಿನ ತಾಯಿ ತಂದೆ ಯಾರೆಂಬ ಬಗೆಗೆ ಅವರ್ಯಾರೆಂಬ ಬಗೆಗೆ ನಿಮ್ಮ ನೆಚ್ಚಿನ ತಾಯಿ ತಂದೆ ಯಾರೆಂಬ ಬಗೆಗೆ ಜೋಕಲ ಉಂತಲೆ ಖುಷಿಯಾಂಡ್ ಭಾರಿ ಖುಷಿಯಾಂಡ್ ನಿಕ್ಲೆನ ಬಿಸ್ಸಾದಿಗೆದ ಕೇಂದ್ ವರ ಓಡಿಲೆಗ ಆದಿತ್ತಂಡ್ ಇಟ್ಟ ನಿಕ್ಲೆನ ಕಣ್ಣ ಎದುರುವುದು ಭಾರಿ ಸಂತೋಷ ಅಂಡ್ ನಿಕ್ಲೆನ ಇರುವೆರ್ನ ರೂಪ ಏತ ಕೊರ್ಲು ಪೊರ್ಲುದ ಅಮರ ಜೋಕುಲು ಕಾಲಿ ಪೊರ್ಲುಳೆ ಅತ್ ಬಿಡ್ತಾದಿಗೆಡುಲ ಒರಿಯಡ್ದು ಒರಿ ಒಂಜೇ ಲೆಕ್ಕ ನಿಕ್ಲೆಗ್ ಮಿಕ್ಕಿನಕಲು ಏರ್ಲಾ ಇಜ್ಜಿ ಪಂಡದು ತೋಜಾದು ಕೊರಿಯಾರು ಇಜ್ಜಾಂಡ ವರ್ತಮಾನ ಕಾಲುಡು ಈ ಭೂಮಿದ ಮಿತ್ತು ರಾಮನ ಮೂಲ ಬಲವಾದ ಉಪ್ಪುನ ರಾಮದಂಡ್ ಪಂಡ ರಾಮಸೇನೆ ಪಂಡ ದೇವೇರ್ನ ದಂಡ್ ಐಕ್ ಸೋತದು ಗೊತ್ತುಜ್ಜಿ ಅವೇನು ಸೋಪಾಯ ರತ್ತ ಮೆಚ್ಚಿಯೆ ನಿಕ್ಲೆನ ಬಿಡ್ಸಾದಿಗೆನು ಮೆಚ್ಚಿಯೆ
ಈ ಭೂಮಿಡು ಹ್ಮ್ ಇಂಚಿನ ಶಕ್ತಿವಂತರು ಪುಟ್ಟುವೆರಡ ಹ್ಮ್ ಅವೆಡ್ದು ಮಿಕ್ಕಿನ ಖುಷಿ ಹ್ಮ್ ಈ ಕೃಷಿಕಾಗ ಎಂಚಿನ ಉಂಡು ಒರಿ ಕೃಷಿಕಾಗ ಹ್ಮ್ ಖುಷಿ ಆಪಿನ ಹ್ಮ್ ಮೂಲು ಹ್ಮ್ ಕೃಷಿಕನ ಕಂಡುಡು ನಾಯಿರು ಪೋಯಿನ ಹ್ಮ್ ಸಾಧಿದ ಪುದರೆ ಸೀತೆ ಓಹೋ ಸೀತೆ ಪರಿಶುದ್ಧ ಹ್ಮ್ ಆದಿ ಇತ್ತಂಡ ಹ್ಮ್ ಬರ್ಪಿನ ಬುಳೆಲಾ ಪರಿಶುದ್ಧ ಹ್ಮ್ ಅಂಚನೆ ಉಪ್ಪುನು ಹ್ಮ್ ಐಕ್ ಹ್ಮ್ ಪಾಡಿನ ಬಿತ್ತು ಮುಂಗೆ ಬರ್ಪುನು ಹ್ಮ್ ಬುಳೆ ಬತ್ತಿ ಬೊಕ್ಕ ಹ್ಮ್ ಉಲಾಯ್ದ ಬಿತ್ತು ಹ್ಮ್ ತೋಜೂಜಿ ಹ್ಮ್ ಅಂಚನೆ ಹ್ಮ್ ಎನ್ನ ಕಣ್ಣ ಎದುರುಡು ಹ್ಮ್ ಪುಡ್ಕೆನೆ ಆದು ಹ್ಮ್ ತೋಜೊಂದುಪ್ಪುನ ನಿಕ್ಲು ಹ್ಮ್ ಇರುವೆರು ಪೊರ್ಲು ಬಿರ್ಸಾದಿಗೆ ದಿಂಗಿದು ಹ್ಮ್ ಇಪ್ಪುನ ಕಣ್ಣದ ಹ್ಮ್ ಅಲಿಲು ನಲಿತೊಂದು ಇಪ್ಪುನ ಹ್ಮ್ ಬುಳೆತ್ತ ಲೆಕ್ಕ ನಿಕ್ಲು ಪತ್ತೊಂದು ಇಪ್ಪುನ ಬಿಲ್ಲು ಹ್ಮ್ ಬೊಕ್ಕ ಅಂಚನೆ ಹ್ಮ್ ಇಪ್ಪುನ ಪಗರಿಲು ಹ್ಮ್ ಒವ್ವೇ ಸಂಸ್ಕಾರ ಪಡೆ ಒಂದಿನ ಹ್ಮ್ ಅತ್ತು ಹ್ಮ್ ಆಂಡಲ ಹ್ಮ್ ನಿಕ್ಲು ತೋಜಾಪಾಯಿನ ಹ್ಮ್ ಬಿಸ್ಸಾದಿಗೆ ಹ್ಮ್ ಎರೆನೊಲ ಕಣ್ಣು ಬಾಯಿ ಕಟ್ಟುಪಾಡು ನಾವು ಹ್ಮ್ ಒಂಜಿ ವಿಶೇಷನೆ ಅತ್ತು ಹ್ಮ್ ನಿಕ್ಲೆನ ತೂನಗ ಹ್ಮ್ ನಿಕ್ಲು ಕಲ್ಪರ್ತಿ ಲೆಕ್ಕ ತೋಜುವರು ಹ್ಮ್ ನಿಕ್ಲೆಗ್ ಕಲ್ಪನ ಶಾಸ್ತ್ರನೇ ಶಸ್ತ್ರ ಆವಡಿತ್ತುಂಡು ಹ್ಮ್ ಆಂಡ ಹ್ಮ್ ನಿಕ್ಲು ಶಾಸ್ತ್ರನೇ ಆರೇತದು ಪರ್ತಿ ಲೆಕ್ಕ ತೋಜುವರು ಹ್ಮ್ ವಾ ಮಹಾ ಋಷಿಕ್ಲೆನ ವಟುಕುಲ ನಿಕ್ಲು ಹ್ಮ್ ವಾ ಪುಣ್ಯವಂತರ ಸಂತಾನನೇ ನಿಕ್ಲು ಹ್ಮ್ ನಿಕ್ಲೆನ ಹ್ಮ್ ಅಪ್ಪೆ ಅಮ್ಮೇರು ಏರು ಹ್ಮ್ ನಿಕ್ಲೆನ ಹಿರಿಯರ್ನ ವಿಚಾರ ಗೊತ್ತುಂಡ ತಿರಿಯನೋಡು ಪಂಪಿನ ಅಂಗಲಾಪು ಹ್ಮ್ ಆ ಒಂದುಂಡು ತೆರೆಯೊಂದು ಪಂಡು ತೆರೆದಿಜ್ಜ ಹ್ಮ್ ತೆರೆದಿಜ್ಜ ಪಂಡ ತೆರೆಯೊಂದು ಪನ್ಲಕ ಅಪ್ಪಂಡ ಎಂಕ್ಲೆಗ್ ತೆರಿವೇನಿ ಪಣ್ಪು ಕೇಂಡೆ ನಮ್ಮ ಪರಿಚಯ ರಾಮಾಯಣ ಕವಿ ವಾಲ್ಮೀಕಿ ರಾಮಾಯಣ ಕವಿ ವಾಲ್ಮೀಕಿ ರಾಮಾಯಣ ಕವಿ ವಾಲ್ಮೀಕಿ ಎಮ್ಮ ಪ್ರೇಮದಿ ಪೊರೆದನು ವನದಿ ವಿವೇಕಿ ಎಮ್ಮ ಪ್ರೇಮದಿ ಪೊರೆದನು ವನದಿ ವಿವೇಕಿ ಕವಿ ವಾಲ್ಮೀಕಿ ಪೊರೆದ ವಿವೇಕಿ ನಾಮವದೇನುಂಟೋ ಪಿತೆಗೆ ನಾಮವದೇನುಂಟೋ ಪಿತೆಗೆ ಬಿಡು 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 ಸಾಮರ್ಥ್ಯದ ಈಶ್ವರ್ಯ ಸಾಕಯ್ಯ ಮಗೆ ಬಿಡು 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 ಸಾಮರ್ಥ್ಯದ ಈಶ್ವರ್ಯ ಸಾಕಯ್ಯ ಮಗೆ
ರಾಮಾಯಣ ಕವಿ ವಾಲ್ಮೀಕಿ. ಅಯ್ಯ ಲೋಕನೇ ಆದಿ ಕಾವ್ಯ ಪಂಡುದು ಒಪ್ಪುದುನ ಲೋಕೊಡೆ ಶಕ್ತಿ ವೀರೆಯಾಯಿನ ಶ್ರೀ ರಾಮದೇವರನ ಜೀವನದ ಆದರ್ಶ ಲೋಕಗು ತೆರಿಪಾಯಿನ ಗ್ರಂಥ ರಾಮಾಯಣ. ಓಹೋ, ಆ ಮಹಾಕಾವ್ಯಲೆ ಬರೆಯೇನೆ ಕವಿಕುಲು ವಾಲ್ಮೀಕಿ. ಅಂಚೆನೆ ವಾಲ್ಮೀಕಿ ಋಷಿಕುಲ್ನ ಆಶ್ರಮಡು ಪುಟ್ಟುದು ಬಲಿಯೊಂಕುಲು ಎಂಕುಲು. ಓಹೋ, ಯಾನ ಕುಶೆ ಉಂದಿ ಎನ್ನ ಮೆಗ್ಗೆ ಲವೆ. ಓ ಕುಶೆ ಲವೆ. ಚೆನ್ನಾಗಿದೆ ಚೆನ್ನಾಗಿದೆ. ತಾಮಸಗೊಳದೀಗ ನೀವೋ ತಾಮಸಗೊಳದೀಗ ನೀವೋ ಪೀಳಿ ರಾಮಾಯಣವೆಂದರ್ ಅರಿಯವು ನಾವು. ಪೀಳಿ ರಾಮಾಯಣ ಎಂದರ್ ಅರಿಯವು ನಾವು, ಅದನರಿಯೇವು ನಾವು. ಗೋಮಿನಿ ಗತಿ ನೂತವಾಯ್ತು, ಇದು ಗೋಮಿನಿ ಗತಿ ನೂತವಾಯ್ತು. ಹೇಳಿಯ ಮುನಿವಿತ ಕಾವ್ಯದ ಮಾತು, ಬೆಳೆಯ ಮುನಿವಿದ ಚಿತ ಕಾವ್ಯದ ಮಾತು. ಓಹೋ, ಅಂಚಿನ ಮಹಾ ಋಷಿಕಿಲನ್ನ ಐಟ್ ಶಸ್ತ್ರ ಬೊಕ್ಕ ಶಾಸ್ತ್ರ ಕಲ್ತಿನ ಕಲು ನಿಕಲು ಅಂದ್ ವಿದ್ಯೆ ಕಲ್ತಿನ ಲೆಕ್ಕೋಡು ನಿಕಲು ವಾಲ್ಮೀಕಿನ ಜೋಕುಲು. ಸಂತೋಷ. ಇಂಚಿ ಬಲೆ ನಿಕ್ಲೆಗ್ ಜನ್ಮ ಕೊರಿನ ಅಪ್ಪೆ ಅಮ್ಮೆ ನಕಲು ಏರು ಅಕಲು ಓಲು ಉಳ್ಳೇರು ಇತ್ತೆರಡ ಓಲು ಉಳ್ಳೇರು ಅಕ್ಲೇನು ವರ ಕಣ್ಣಾರೆ ಕಣ್ಣು ನಿಲಿಕೆ ತೂಪನ ಆಸೆ ಇಂಕ್ ಅಮ್ಮೇರು ಉಲ್ಲೇರ ಇಜ್ಜರ ಗೊತ್ತುಜ್ಜಿ ಪಂಡ ದಾದಾ ದಾಲೇಜ್ಜಿ ಎಂಕ್ಲೆಗೆ ಗೊತ್ತುಜ್ಜಿ ಎಂದು. ಓಹೋ, ಅಂಚ ನಿಕ್ಲೆನಂಚಿನ ಸತ್ಯ ಶಕ್ತಿವಂತರನ್ನು ಪಡೆವನ್ಯ ಆಯೆ ಏರಾಂಡಲ ಮಹಾಪುರುಷೇ ಆದಿಪ್ಪೆರಿಯಾವು. ಇಪ್ಪೆರೆಯಾವು ಆಂಡ ಎಂಕ್ಲೆಗೆ ಗೊತ್ತಿಜ್ಜಿ, ದಾದಂತಿನ ಗೊತ್ತಿಜ್ಜಿ, ಪಂಪಿನ ತಿಗಲೆ ಎಂಕ್ಲೆಗೆ ಉಂಡು. ದಾಯ ಪಂಡ ಎಂಕ್ಲೆನ ಶಕ್ತಿ ಸಾಮರ್ಥ್ಯ ಈ ಸಾಹಸ ಶೌರ್ಯ ಪಂಪಿನ ಐಶ್ವರ್ಯನೇ ಎಂಕ್ಲೆಗೆ ಯಾವ. ಅಮ್ಮೇಲೆ ಮೂಲು ಇಜ್ಜೆರಡಲ್ಲ ಅಪ್ಪೆನ ತುಪ್ಪಿನ ಭಾಗ ಎಂಕ್ಲೆಗೆ ಉಂಡು. ಅಲೆನ ಪುದರ್ ಪುದರ್ ಎಂಚಿನ ಅಲೆನ ಪುದರ್ ಪುದರ್ ಅಮ್ಮ ಎಂಕುಲು ಲೆಪ್ಪುನು ಅಲೆನ ಅಮ್ಮ ಪಂಡಿದು ಅಮ್ಮ ಅಪ್ಪಂಡ ಅಲೆನ ಪುದರ್ ಅಮ್ಮನ ಗೊತ್ತಿಜ್ಜಿ, ಎಂಕ್ಲೆಗೆ ಗೊತ್ತಿಜ್ಜಿ, ಎಂಕ್ಲು ಲೆಪ್ಪನ ಅಮ್ಮ. ಬಾರಿ ಎಡ್ಡೆ ಹ್ಯಾಂಡ್ ತೆರಿನ ವಿಷಯನು ತೆರಿ ಲೆಕ್ಕ ಪಂಪಿನಗಳು ನಿಕಲು ಇತ್ತೆ ಪಂಡರತ್ತ ಎಂಚಿನಾವು ಆದಿಕವಿ ರಾಮಾಯಣ ಪಂಡ ರಾಮೆ ಬದುಕಿನ ಸಾದಿ ಪಂಡದು ಅವೆನು ಕೇನೋಡು ಪಂಪಿನ ಆಸೆ ಅವೊಂದುಂಡು. ಅಂಚಾಂಡ ನಿಕ್ ಯುದ್ಧ ಪಡ್ಚಿಯಾ ನಿಕ್ಲೆನು ತೂಯಿ ಬೊಕ್ಕ ಯುದ್ಧದ ಆಸೆ ತೆಕ್ಕದುಕೊಂಡು ಆ ಮಹಾಕಾವ್ಯದ ಪೊರ್ಲುನು ನಿಕಲ್ಲ ಬಾಯ್ಡು ತಿರಿಯೊಂಪಿನ ಆಸೆ ಆಂಡೆಂಗ್ ಅವು ಎಂಕ್ಲೆಗ್ ಬಾಯಿ ಪಾಠ ಕೇನು ಖಾಲಿ 10 ವಾಕ್ಯಡು ಪಂಪ. ಸರಿ ಸರಿ. ಪೂರ್ವಂ ರಾಮ ತಪೋವನಾಭಿಗಮನ ಪೂರ್ವಂ ರಾಮ ತಪೋವನಾಭಿಗಮನೋ ಹತ್ವಾ ಮೃಗೌ ಕಾಂಚನೋ ಹತ್ವಾ ಮೃಗೌ ಕಾಂಚನೋ ವೈದೇಹಿ ಹರಣೋ ವೈದೇಹಿ
ಹರಣೋ ಜಟಾಯು ಮರಣೋ ಜಟಾಯು ಮರಣೋ ಸುಗ್ರೀವ ಸಂಭಾಷಣೋ ಸುಗ್ರೀವ ಸಂಭಾಷಣೋ ವಾಲಿ ನಿಗ್ರಹಣೋ ವಾಲಿ ನಿಗ್ರಹಣೋ ಸಮುದ್ರ ತರಣೋ ಸಮುದ್ರ ತರಣೋ ಲಂಕಾಪುರಿ ದಾಗನೋ ಲಂಕಾಪುರಿ ದಾಗನೋ ಪಶ್ಚಾತ್ ರಾವಣ ಕುಂಭಕರ್ಣಗಣನೋ ಪಶ್ಚಾತ್ ರಾವಣ ಕುಂಭಕರ್ಣ ಘನನೋ ಏತದ್ಧಿ ರಾಮಾಯಣೋ ಏತದ್ಧಿ ರಾಮಾಯಣೋ ಉಂದೇ ರಾಮಾಯಣ. ಓ ರಾಮಗ ದಾದಾಂಡು ಸೀತೆ ಒಡೆಪೋಯಲು ಇಂಕ್ ಯುದ್ಧ ಪರಿಚಯ ಯಾತಕಿ ಬರಿ ನುಡಿವೆ ಯಾತಕಿ ಬರಿ ನುಡಿವೆ ಭೂಪತಿ ಖಾತಿ ಅಡಗಿದ ರಣದಿ ನಿನಗತಿ ಮಂಗಳಾಂಗಿಯ ಭಂಗ ಬರಿದು ಹೊಂದನೇನೋ ಎಲ್ಲ ಉದಾಗಿ ಪೊರ್ತುಕೊಳೆ ಒಂದಲ್ಲ ಪೊಕ್ಕಡೆ ಪಾತೆರೊಂದು ಪೊರ್ತು ಕಳೆಯೊಡ್ಚಿ ಧೈರ್ಯ ಎತ್ತುಂಡ ಬಲವುಂಬು ಬಲ್ಲೆ ಧರಣಿ ಪರಘುವರನೇ ಧರಣಿ ಪರಘುವರನೇ ಧರಿಸಿಗೆ ಉರುತರ ಕೋಪವನೇ ಧರಿಸಿಗೆ ಉರುತರ ಕೋಪವನೇ ಧರೆಯೊಳು ದುರುಳರ ಕೊರಳರಿಯುವ ಶರ ಧರೆಯೊಳು ದುರುಳರ ಕೊರಳರಿಯುವ ಶರ ಕರದೊಳು ಧರಿಸಿಗೆ ತರಳರ ವಧಿಸಲು ರಾಮ ಉಂಟು ಧಾರಾವತ್ತುಂಟಲ್ಲ ಈ ಈತೆ ಯುದ್ಧಗೂ ಮಲ್ಪರೆ ಎಂತದಾತ ಏರೊಟ್ಟಗಂತೇನಿದ ಒಂದು ನಿನ್ನವೇ ಕರಳದ ಕುಡಿಗಳು ಅವರ ಪಕ್ಕ ಕುಶ ಓಹೋ ಮೊಗುಲು ಎನ್ನ ಜೋಕಲ ಭಾರಿ ಅನರ್ಥ ಹೊಂದಿತ್ತು ಸ್ವಾಮಿ ಇರಡ್ದು ಮಹಾದುಪಕಾರ ಅಂಡ್ ತಡ ಮಲ್ಪಂದೆ ಸೀತೆ ಲವ ಕುಶನ ಒಟ್ಟುಗು ಅಯೋಧ್ಯೆಗೂ ಇದಾಡುವರೆಗೆ ಅಪ್ಪಣೆ ಕೊರ್ಲೆ ಖಂಡಿತ ತಥಾಸ್ತು ಮಾತರಗಳ ಮಂಗಲಾವಡೆ ಮಂಗಲೋ ಜಯ ಮಂಗಲೋ ಗರಿಗೆ ಮನಮೋಗನಾಂಗಗೆ ಮಂಗಲೋ ಜಯ ಮಂಗಲೋ ಜಯ ಮಂಗಲೋ ಗರಿಗೆ ಮಂಗಲೋ ಜಯ ಮಂಗಲೋ ಗರಿಗೆ ಮಂಗಲ ಮಂಗಲ ಮಂಗಲ. ಯಕ್ಷಗಾನ ಒಂಜಿ ಕಲೆ ಮಾತ್ರ ಅತ್ತ. ಅವು ನಮ್ಮ ಊರದ ಸ್ವತಂತ್ರ ಶ್ರೀಮಂತ ಶಾಸ್ತ್ರೀಯ ಅತಿ ವಿಶಿಷ್ಟ ಪ್ರದರ್ಶನ ಕಲೆ. ನೆಟ್ಟು ನೃತ್ಯ, ನಾಟ್ಯ, ಹಾಡುಗಾರಿಕೆ, ಮಾತುಗಾರಿಕೆ, ವೇಷಭೂಷಣ, ಹಾಸ್ಯ ಇಂಚ ಮಸ್ತ್ ಸೂಕ್ಷ್ಮ ಕಲೆತ್ತ ಅಂಶಲು ಇತ್ತದು ಒಂದೊಂಜಿ ಜನಕ್ಲೆನ ಒಟ್ಟು ಮಲ್ಪಿನಂಚಿತ್ತಿನ ಸಕಲ ಕಲಾ ಸಮ್ಮಿಲನ. ಯಕ್ಷಗಾನದ ಕಲಾವಿದರು ಒಂಜಿ ಕಲಾ ಮೊನಿಕುಲೇ ಪಣದು ಪನೊಲಿ ಅವುಲ ಅಮೆರಿಕಗೂ ಬತ್ತದು ಯಕ್ಷಗಾನ ಪ್ರದರ್ಶನ ಮಲ್ಪನ ಒಂಜಿ ಮಲ್ಲ ವಿಸ್ಮಯದನೇ ಸಂಗತಿ. ಇನಿ ನಿಕುಲ್ ತೂಪಿನ ಒಂಜಿ ಯಕ್ಷಗಾನದ ಹೊಸ ಪರಿಕಲ್ಪನೆ ಯಕ್ಷ ತಾಳ ನೃತ್ಯ. ಇನಿತ್ತ ಪ್ರಸಂಗ
ಅಯೋಧ್ಯಾಪತಿ ಶ್ರೀರಾಮಚಂದ್ರನ ಜೋಕುಲು ಲವಕುಶ. ಅಮೆರಿಕದ ತಂಡದ ಪುದರ್ ಯಕ್ಷ ಹೆಜ್ಜೆ. ಈ ನೆಟ್ಟು ಯಕ್ಷಾಭಿನಯ ಪಾತ್ರಧಾರಿರು ಏರ್ಪಂಡ ಶ್ರೀರಾಮೆ ಆದ ಡಾಕ್ಟರ್ ರಾಜೇಂದ್ರ ಕೆದಿಲಾಯ, ಕುಶೆ ಆದ ಡಾಕ್ಟರ್ ಅನುರಾಧ ಅಡಿಗ, ಲವ ಆದ ಚಿ ಪ್ರಹ್ಲಾದ್ ರಾವ್, ವಾಲ್ಮೀಕಿ ಆದ ಡಾಕ್ಟರ್ ರಾಜೇಂದ್ರ ಉಪಾಧ್ಯಾಯ. ಅಂಚೆನೆ ಯಕ್ಷ ವಾಚಕ ಪಾತ್ರಧಾರಿಲು ಶ್ರೀರಾಮೆ ಆದ ಪ್ರಶಾಂತ್ ಕುಮಾರ್, ಲವ ಆದ ಡಾಕ್ಟರ್ ರಾಜೇಂದ್ರ ಉಪಾಧ್ಯಾಯ, ಕುಶೆ ಆದ ಉಮಾಶಂಕರ್ ಕದಂಬರ್, ವಾಲ್ಮೀಕಿ ಆದ ಮೋಹನ್ ಹೆಬ್ಬಾರ್, ಬೊಕ್ಕ ಹಿಮ್ಮೇಳ. ಈ ಭಾಗವತರಾದ ಶ್ರೀ ಪ್ರಸನ್ನ ಭಟ್ ಬಾಳ್ಕಲ್ ಬೊಕ್ಕ ತಂಡ. ಕಡಲಾಯರಿದ ಅಮೇರಿ ಕುಡಿತಿನ ತುಳುವ ಪೇಜು ಕುಳಿನ ಕನವುಂಜಿ ಕೂಡುದಿ ಪತ್ತಿಂಡಿ ಜೋ ಕುಳಿನ ಕನವುಂಜಿ ಕೂಡುದೆ ಬತ್ತಂಡಿ ಕೂಡುದೆ ಬತ್ತಂಡಿ